ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಹೆಂಚಲ್ಲ ಮಾತಾಡ್ಕೊಂಡು ಮಾತಾಡೇನಂದ ಹಿಡ್ಸೋಕೆಲ್ಲರ ಅಂದೇನು ಹೆಂಜಿ ಔಟ್ಡೋರ್ ಪಾರ್ಟಿ ಉಂಡು. ಕೊಡ ರಾತ್ರಿ ಬರ್ನಾಗ 1-2 ಗಂಟೆ ಆಗ್ತಾನೆ. ಬಕ್ಕ ದೀಪಾವಳಿದ ಪಾರ್ಟಿಗೆ ಸ್ವೀಟ್ ಪೂರ ರೆಡಿ ಮಲ್ಪರಿತ್ತಣ್ಣ. ಹಂಚದು ಲೇಟ್ ಆಂಡ್ ಸ್ವೀಟ್ ಮಲ್ಪನಂಗಲ್ ಬೇತಾಗಲಿಲ್ಲ ಈಗ ಆಯ್ತಲ್ಲ ವೀಡಿಯೋ ಪಾಡುವೇನು ತೂಲಿ ಔಟ್ಡೋರ್ ಪಾರ್ಟಿ ಉಂಡು. ತೂಕ ಮಲ್ಪ ಅಂದದ್ದು ಪಾರ್ಟಿ ತಿಕ್ಕಗ ಒಂದು ಕಾಜು ಕತ್ಲಿ ರೆಡಿ ಆಗ್ತಂಡು. ನನ್ನ ಸಿಲ್ವರ್ ವರ್ಕ್ ಪ್ಯಾಟ್ರನ್ ಸಿಲ್ವರ್ ಮಸ್ತ್ ಸ್ವೀಟ್ ಮಲ್ತಂಡು. ఒక ఆయన మంచి తోజపాన్ పోతే కూలే ఎంజాయ్ మల్పే. ಕ್ಯಾಶ್ ನಟ್ ನಿನ್ನೆ ದೀತ್ತಂಡು. ಒಂದು ಪಿಸ್ತಾ ಕಟ್ಲಿ ರೆಡಿ ಆಗುന്നുണ്ട്. पिस्ता कत्ली ಎಲ್ಲ ರೆಡಿ ಅಂಡ್ ಆವಿಡ ಪಕ್ಕ ಕೇಸರ್ ಕತ್ಲಿ ಅದೆಲ್ಲ ರೆಡಿ ಅಂಡ್ ಕೇಸರ್ ಕತ್ಲಿ ಮಾಡಬೇಕು. ಒಂದು ಸ್ಟ್ರಾಬೆರಿ ಕತ್ಲಿ, ಒಂದು ಸ್ಟ್ರಾಬೆರಿ ಡ್ರೈ ಫ್ರೂಟ್ ರೋಲ್, ಈತ ಐಟಮ್ ಐತೆ ರೆಡಿ ಆಗ್ತಾನೆ. ಸುಮಾರು ಪ್ರಕಾರದ ಸ್ವೀಟ್ ಮಲ್ಪೆರೆ ಉಂಟು. ಒಂದು ಕೊಕೊನಟ್ ಲಡ್ಡು, ಒಂದು ಮೋಜಿ ಫ್ಲೇವರ್ಡ್ ಮಲ್ತಂಡು ಕೊಕೊನಟ್ ಲಡ್ಡು, ಕೇಸರ್ ಸ್ಟ್ರಾಬೆರಿ ಬಕ್ಕ ಪಿಸ್ತಾ, ಒಂದು ಬಕ್ಕ ಕಾಜು ಕತ್ಲಿ ರೋಲ್, ಕೊಕೊನಟ್ ಲಡ್ಡು, ಅವ್ರ ಪಕ್ಕ ಒಂದು ಪೇಡ, ಎಲ್ಲ 2 ಪ್ರಕಾರದ ಪೇಡ ಉಂಟು, 3 ಪ್ರಕಾರದ ಪೇಡ ಉಂಟು, ಒಂದು ಸ್ಟ್ರಾಬೆರಿ ರೋಲ್, ಮುಲ್ಪ ಮೋತಿಚೂರ್ ಲಡ್ಡು ಅವನುಂಟು. ಪ್ಯೂರ್ ದೇಸಿ ಗೀಟ್ ಮಲ್ಕೊಂಡಿದ್ದೆ. ಅವಳ ಪಕ್ಕ ಒಂದು ಅಂಜೀರ್ ರೋಲ್, 5 ನಿಮಿಷ ಕಸ್ಕಸ್ ಬಂದೆ. ಎರಡು ಬಕ್ಕ ಬೇಸನ್ ಲಡ್ಡು, ಬಕ್ಕ ಬೂಂದಿ ಲಡ್ಡು, ಸ್ವಲ್ಪ ಕಚೋರಿ ರೆಡಿ ಆಗುന്നുണ്ട്. ದಾಲ್ ಕಚೋರಿ ಪಾರ್ಟಿ ഉണ്ട്. ಪಾರ್ಟಿಗೆ ಕೂಡ ಮೊತ್ತ ಅಲ್ಪ ಪೀಸ್
कचोरी रेडी आंड ಅಂಚನೆ ಅಂಕಲ್ ಪಾರ್ಟಿ ಲೊಕೇಶನ್ ಬತ್ತ ಒಂದು ಪ್ಲೇಸ್ ಬೆಡ್ ಕೋಡ್ ಬಂದಿದೆ ಒಂದು ಸ್ಪೋರ್ಟ್ಸ್ ಕ್ಲಬ್ ಒಂದು ಮೂಲ ನೊತ್ತ ಅಲ್ಪ ಜನ ಪಾರ್ಟಿ ಉಂಟು ಗಾಡಿ ಸಾಮಾನು ಪೂರ ಲೋಡ್ ಮುಲ್ತೊಂಬ ಐದೈತೆ ಗಾಡಿ ಅವಲುಂಟು ಐದು ತಂದೂರು ಉಂಟು ಥರ್ಡ್ ಒನ್ ಪಾರ್ಟಿ ಸೆಕ್ಷನ್ ಸ್ವಲ್ಪ ಎನ್ನ ಕೌಂಟರ್ ಇಪ್ಪುನಿ ಪಾನಿಪುರಿ ಸೆಟಪ್ ಸ್ಪೋರ್ಟ್ಸ್ ಕ್ಲಬ್ ಅಂಚನೆ ನಾನು ಎಂಗಲ್ಲ ಕುಡಂಜಿ ಬ್ರಾಂಚ್ ಉಂಡು ಒಂದು 4 ways ಬಂದಿದೆ ಮೂಲಂಜಿ ಪಾರ್ಟಿ ಉಂಡು ಅದೇ ಪಾರ್ಟಿಗಿತ್ತೆ ಬೈದೆ ನೀ ಮುಲ್ಪ ಪಾರ್ಟಿ ಮೊದಲೇ ಚಾಟ್ ಕೌಂಟರ್ दाल कचौरी पापड़ी स्वीट योगर्ट इमली चटनी पानी पूरी वाटर आलू चना टाटा ऐटम मुल्प मंचे स्टार्टर मंचे बुफे रेस्टोरेंट अंचने गाइस वीडियो इष्ट लैक मल्पले शेर मल्पले सब्सक्राइब मल्पले तिक्कगा नेक्स्ट वीडियो जय तुलुनाडु।